ಡಾಕ್ಟ್ರೆ ಬನ್ನಿ. ವಾಕಿಂಗ್ ರೇಸ್, ಕಮ್ ಆನ್ ಕಮ್ ಆನ್ ಕಮ್ ಆನ್. ರತ್ನಾಕರ್ ಬೇಗ ಬಲೆ, ರೇಟ್ನ ಮಣ್ಣ ಬಲೆ ಬಲೆ ಆಂಟಿ ಆಗ್ತದೆ. ಕಮ್ ಆನ್. ಎಕ್ಸ್ಪೀರಿಯನ್ಸ್ ಕೌಂಟ್. ರತ್ನಾಕರ್ ಮರ್ತಿದ್ದೀರಿ ಆಯ್ತು, ನಾವು ಪ್ರಾಕ್ಟೀಸ್ ವರ್ಕೌಟ್ ಆಗ್ತದೆ. ಇದು ಲಾಸ್ಟ್ ಮೂಮೆಂಟ್ ಬೆಲ್ಟ್ ಡಿಸ್ಟೆನ್ಸ್ ಮತ್ತೆ ಇದ್ದಾರೆ. ಇದಕ್ಕೆ ಸೆಕೆಂಡ್ ಫಾರ್ ಫಸ್ಟ್ ಸ್ಕೋರ್. ಸಂಜೀವ್ ನಾಯ್ಕ್ ಫಸ್ಟ್, ಸುರೇಶ್ ನಾಯ್ಕ್ ಸೆಕೆಂಡ್, ಅಪ್ಪು ಅಂಕಲ್ ಥರ್ಡ್, ರತ್ನಾಕರ್ ಅಂಕಲ್ ಥರ್ಡ್. ಹೌದು ಜನ ಮದ ಒಂದು 5 ಜನ ಆಯ್ತು 50 ಮಿತ್ತದ ಇದ್ನಾಗ ఒక 2 ಜನ ಇಲ್ಲ 50 ನಾನು ಕಾಯ್ಬೋದು. ಕೈ ಬುಡ್ಡಿರಲ್ಜಿ, ಕೈ ಬುಡ್ಡಾಗ್ಲ ಔಟ್, ಕೈ ಬುಡ್ಡಾಗ್ಲ ಔಟ್, ಕೈ ಬುಡ್ಡಾಗ್ಲ ಔಟ್. ಒಂದು ಟೀಮ್ 2 ಜನ ಉಳ್ಳಾನೆ. ಸೊ ಲಲನನ್ ಟೀಮ್ ಫಸ್ಟ್, ಲಲನನ್ ಟೀಮ್ ಫಸ್ಟ್. ಕೈ ಬುಡ್ಡಿರಲ್ಜಿ, ಕೈ ಬುಡ್ಡ ಟೀಮ್ ಡಿಸ್ಕ್ವಾಲಿಫೈಡ್. ಇಕಲ ಪಾಸ್ ಬರಲಿ ಯಾವ ಒಬ್ಬೊಬ್ಬರಿಗೆ ಅಡ್ಡ ಹಾಕೊಂಡು. ಓಕೆ ಉದರ್ ಮಾತಾಡೋಕೆ ನಿಹಾರಿಕಾ ವಾಕಿಂಗ್ ರೇಸ್ ಆಡ ಬಂದು ನಿಹಾರಿಕಾ ಜೋಕುಲೆ ಲೌಶಿನಿ ಅಲ್ಪ ಹೇಳ್ಬಿಡ ಒಳ್ಳೆ ಮಾಡಲಿ. ವಾಕ್ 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 ಸರಿ ಸ್ವಲ್ಪ ಅದಕ್ಕನೆ ವಾಕ್ ಬಂದನೆ ಹ್ಯಾಂಡ್ ಕರೆಕ್ಟ್. ಏರಾ ಮರತ್ತಡಿಟ್ಟು ಎಲ್ಲ ಒಂದು ತೋರಿಸಿ ಇಂಚು ಬಲೆ.
ಆಸದ ಪೆಟ್ಟರು ಊರದ ಪೀಪುಲು ನಲಿಪುನ ಕೊಲ್ಲುತ್ತುಯನ್ನ ಆಸೆದ ಕಣ್ಣಡಿ ಮೂರುದ ಪೊಣ್ಣುಲು ತಲಿಪುನ ಮಲ್ಲುತ್ತುಯನ್ನ ಆಸದ ಪೆಟ್ಟಗೆ ಊರದ ಪೀಪುಲು ನಲಿಪುನ ಕೊಲ್ಲುತ್ತುಯನ್ನ ಆಸೆದ ಕಣ್ಣಡಿ ಮೂರುದ ಪೊಣ್ಣುಲು ತಲಿಪುನ ಮಲ್ಲುತ್ತುಯನ್ನ ಜೋಕುಲ ಟೀಮ್ ಮಡಿಕೆ ಹೊಡಿಯೋ ಟೀಮ್ ಈಗ ಮಾತೆಲ್ಲ ಸೇರ್ದು ಸೆಟ್ ಮಾಡ್ತಾರೆ ಆಯ್ತು ವಿನ್ನರ್ ಇಜ್ಜಿ ಒಂದು ಎಂಜಾಯ್ಮೆಂಟ್ ಆಗ್ತದೆ ಮತ್ತೆ ಪಿರಮಿಡ್ ಮತ್ತೆ ಸೆಟ್ ಮಾಡ್ತಾರೆ ಬಾಯ್ಸ್ ಜೋಕುಲು ಗರ್ಲ್ಸ್ ಬೋರ್ಡ ಮಡಿಕೆ ಹೊಡಿಯೋದು ಟೀಮ್ ಅಂಚನ ಜೋಕುಲ್ ಅಲ್ಲ ಮಲ್ಲಕ್ಕಲ್ಲ ಬಾಯ್ಸ್ ಟೀಮ್ ರೆಡ್ ಟೀಮ್ ಒಂದು ಜೋಕುಲ ಟೀಮ್ ಒಂಜಿ ಟಿವಿ ಹೊರಪುಳಕ ನಮ್ಮ ಪುತ್ತೂರು ಪತ್ರಕರ್ತರ ಸಂಘದ ಸದಸ್ಯರಾಗಿನ ಸುಧಾಕರ್ ಕೆಜಿ ಉಳ್ಳಿರ ಅವರನ್ನ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದುಲ್ಲೆ ನಿಖಿಲ್ ಮಾತೆಲ್ಲ ಚಪ್ಪಾಳಿ ತಟ್ಟದ ಅವರನ್ನು ಪ್ರೋತ್ಸಾಹಿಸೋಡು ಏತ್ ಪ್ರೋತ್ಸಾಹಿಸಿದ ಆತ ಶೋಕ್ ಕಾರ್ಯಕ್ರಮ ನಾವು ಮೂಡಿದು ಬರ್ಕೊಂಡು ಅಂಜಾದ ಅವರಿಗೆ ಮುಕ್ರುಪಾಡಿ ಶೀತಲ್ ದಿನೇಶ್ ಪ್ರಸಾದ್ ಪಾಂಡವಂಡ ಪರಿವಾರ ಫಂಡ್ ಪುತ್ತೂರು ಎಂಗೊಂದು ಟಿ ಶರ್ಟ್ ಬಂತದ ನಿನ್ನ ಒಂಜಿ ಪ್ರಚಾರ ಎಂಗ ಸುಧಾಕರ್ ಕೆಜಿ ಮತ್ತೊಂದು ಪರಿವಾರ ಮಂಟ ನಕ್ಲ ಪುತ್ತೂರು ಹೆಸರೊಂಜಿ ಕಾರ್ಯಕ್ರಮ ಬಾಂಧೆ ಭಾರಿ ಯಶಸ್ವಿಯಾದ ನಡೆದುಕೊಂಡಿದ್ದೇವೆ ಅದಕ್ಕೆ ಪೂರಕವಾದ ಮಾತೆಲ್ಲ ಸಹಕರಿಸೋಡು ಪಡಲಿಕ್ಕೆ ವಿನಂತಿ ಅಲ್ಲ ಬಾಳೆ ರೇಸ್ ಈಗ ಮಾತ್ರ ರೆಡಿ ಅವಳು ಸ್ಟೇಜ್ ಎದುರು ಬಲೆಗೆ ಏನಿಬ್ಬರು ಇಂಟ್ರೆಸ್ಟೆಡ್ ಉಳ್ಳರು ಬೇಗ ಬರೋಡು ಪಿರಮಿಡ್ ಒಂಚೂರು ಟೈಮ್ ಇತ್ತು ನಮ್ಗೆ ಬಸ್ ಒಂದಂತ ಬೇಟೆ ಇವೆಂಟ್ ಮನ್ಪುಗ ಸೊ ಬಾಳೆ ರೇಸ್ ರೆಡಿ ಅಲ್ಲೇ ಬಲೆ ಪುಂಡಿ 11 ಬರ್ತೀರ ಅಟ್ಲೆಗೆ ಒಂದು ಅಭಿನಂದನೆ ಚಪ್ಪಾಳೆ ತಟ್ಟದ ಅಟ್ಲೆ ಒಂದು ಅಭಿನಂದಿಸೋಡು ಪ್ರತಿಯೊಬ್ಬರು ಎಲ್ಲ ಮನಸ್ಸಿಗೆ ಹೇಗೆ ಅಚ್ಚ ಕೈಗಾರಿಕಾ ಪುಂಡಿ ಆರ್ಗ್ಯಾನಿಕ್ ನಮ್ಮೊಟ್ಟಿಗೆ
ಅಲ್ಲೇ ಉಂಟು. ಸುಬ್ರಾಯ ನಾಯ್ಕ ಕೊಳಕಿ ಮಾರ್ ನಮ್ಮೊಟ್ಟಿಗೆ ಉಳಿದ್ರೆ ಯಾರನ್ನ ಇರುವಿಕೆಲ್ಲ ನಾವು ಗುಣಿಸ್ತಾ ಉಂಡು ಆರಿಗೆ ಅಕ್ಲ ಮಗನ ಒಂದು ಸ್ಪಾನ್ಸರ್ ಆಗಿದ್ದಾರೆ ಅದಕ್ಕೆ ಒಂದು ಗುಲಾಬಿ ಕೊಟ್ಟು ಸ್ವಾಗತವನ್ನು ಪ್ರೈಸ್ ಬತ್ತಿದ್ದಿ ಅಕ್ಲು ಮಾತ್ರ ಇಡಬಹುದು ಒಂದು ಪ್ರೈಸ್ ಬತ್ತ ಅಕ್ಲು ಇತ್ತ ನೆಕ್ಸ್ಟ್ ಪ್ರಸಾದ್ ಮುನ್ಸಿಪಾಲಿಟಿ ಎಂಪ್ಲಾಯಿ ನೋಟಿಗಳು ಯಾರಿಗೆ ಮಾತನಾಡುವ ಸ್ವಾಗತ ನೆಕ್ಸ್ಟ್ ಮಾತ ಯಂಗ್ಸ್ಟರ್ಸ್ ರೆಡಿ ಆಗೋದು ಪ್ಲೀಸ್ Ready? Riksha, Vega. Guys, good not disqualified. Ready? Yogisha side. Sound ಅವರ ಪತ್ತನು ಉಂಗಿಲವರ ಗಟ್ಟಿ ಹೋಗಲ್ಲೆ. Ready? Come on. Go ahead. Go ahead. Team. And team. Ready? 1, 2, 3, 4, 5. Ready? ಅಡ್ಡ ಬರಚ್ಚಿ ಜೋಕುಲೆ ಸೈಡ್ ಹೋಗ್ತದೆ ಜೋಕುಲೆ ಹಲೋ ನಿರೋಶ್ನ ಒಂದನೇ ನಂಬರ್ದ ಜಗಣ್ಣ ಎರಡನೇ ನಂಬರ್ದ ತೇಜಸ್ನ ಮೂರನೇ ನಂಬರ್ದ ಸರ್ವೇಶ್ವರ್ನ 4ನೇ ನಂಬರ್ದ ನಿತೀಶ್ವರ್ನ 5ನೇ ನಂಬರ್ದ ರೆಡಿ 1 2 ಅಲ್ಲ ಮುಡಿಯವರಿಗೆ ಗೋಣರಿಗೆ ಸರಿಯಾದ ತಿರ್ಗಾರ ಕಳಪಾಸಿದ್ದಾರೆ ವಾಪಸ್ ಕೊಡಿ ಬಲ್ಲದ ಮಲ್ಲೆರ್ಲಿನ ಯಜಮಾನರ ಉದಯದಿಂದ ಗಮನಿಸೋಡನ್ನ ಬಲ್ಲದ ಮಲ್ಲೆರ್ಲಿನ ಸುರೂತ್ತ ಸಾಲಿ ಕೊಳಚೂರು ಕುಂದಟ್ಟು ಸುಕುಮಾರ ಶೆಟ್ಟಿ ಕೋಟಿಗೆ ಚೆಂಡೆ ಎಕ್ಕರಿಟ್ಟು ಕಾರ್ಕಳ ಇವತ್ತು ಸತ್ಯತೆ ನಾಡಿಗಳ ಅನಾಥಿಗ ಬುಡವನ್ನ ಅಲ್ಲೇ ಉತ್ತರಿ ಬಲ್ಲೆಕಾಯಿ ಪುಲಿಯನ್ನ ಮಿತೇಶ್ ಅಭ್ಯಾಸ ಮಾಡಿದ್ದೆ ಜಾಸ್ತಿ ಮಾಡಿ ಮುಟ್ತೇವೆ ಎಷ್ಟು ಆಲೋಚನೆ ರೆಡಿಯಾ ಕೋಟಿಗೆ ಕೊಳಚೂರು ಕುಂದಟ್ಟು ಸುಕುಮಾರ ಶೆಟ್ಟಿ ಚೆಂಡೆ ಎಕ್ಕರೆ
demand, ding ding boom. Demand, ding ding boom. पूजा करो आते जाते जाते Okay, next वाला लोग about painting come on time for celebration ಜೋಕ್ ಸೈಡ್ ಬಂತಲೇ ಜೋಕ್ ಬರೀಕಂತಲೇ ಸರ್ವೇಶ್ ಡಿ ಅವನಿಗೆ ಚೌಕದ ಅಲವಂತಲೆ ಆರೊಂದು ಸೂರ್ಯನ ಸುತ್ತ ಗ್ರಹಗಳು ಸೂರ್ಯ ಪ್ರಕಾರ ಅಂತಾನೆ ಮನೋರಂಜನೆ ವಾಟಿ ಸರ್ವೇಶ್ವರ ತೇಜಸ್ ಗ್ಯಾಪ್ ಅಂಚನೆ ಗ್ಯಾಪ್ ಕೊಡು ಮಾತೇ ನಾಳೆ ಜನ ಒಳ್ಳೆಯ ತೇಜಸ್ ನಿರೋಶ್ ಹರ್ಷಿಲ್ ಬುಕ್ಕ ಸರ್ವೇಶ್ ಇತ್ತೆ ಮ್ಯೂಸಿಕ್ ಪಾಡ್ಬೇರೆ ಡ್ಯಾನ್ಸ್ ಮಲ್ತೊಂದು 4 ಜನ ತರ ಸುತ್ತು ಬರೆಯಾರೆ ಸುತ್ತು ಬರ್ತದೆ ಎಂಗ್ಲ ವಿಸಿಲ್ ಪಾಡಪ್ಪ ಅಪ್ಪ ಕಣ್ಣಿಗೆ ವಾ ಗ್ರೂಪ್ ಕೊಡ್ಬೋದು ಅಲ್ಪ ಅಂತೀರ
ಇಲ್ಲೇ ಮಲಿಪುರ ಇದನ್ನ ಅಲ್ಲೇ ಉಂಟಲೆ ಒಳ್ಳೆ ವಿಷಯ గ్రూప్ ఇష్టం ఉండే ఆ గ్రూప్ పూర ఖాళీ అన్న తేజస్ అక్కడ మాత్రమే పండుగలన్న ತೇಜಸ್ ಅವಳೆಂತೋಡು ತೇಜಸ್ ಒಟ್ಟಿಗೆ ಇತ್ತನಾಗ್ಲೇಗ ಬಾ ಮಾತ್ರ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಭಾರಿ ಶೋಕದ ಒಂದು ಈ ಗೇಮ್ಸ್ ಪಾಲ್ಗೊಳ್ಳುವ ಎಲ್ಲ ಒಂದು ನಿಮಿಷ ಸೇರಿ ಜಾಡ ಅಂಚಿನ ಜಾಡ ಸರಿ ತೋಳ್ಳಿ ಬಾಲಣ್ಣ ತೂಲೆ ಅಂಚಿನ ನಿಂಚಿ ಜಂಪಾತರ ತೂಲೆ ಟೀಮ್ ಔಟ್ ನಿರಾಶ್ ಟೀಮ್ ಔಟ್ ಥ್ಯಾಂಕ್ ಯು ಧನ್ಯವಾದ ಬೇಗ ಬರ್ತಾಡು ಅಲ್ಬವು ಸಾಫ್ ಅಂಡು ಚಿನ್ಮಯಿ ವಾಟ್ ಟೀಮ್ ಸರ್ವೇಶನ್ ಟೀಮ್ ಔಟ್ ಸರ್ವೇಶನ್ ಒಟ್ಟಿಗೆ ಏರ್ಲೈತೆ ಔಟ್ ಆಯಿಲ್ಲ ಪಾಪ ತೇಜಸ್ ನೊಟ್ಟಿಗೆ ಜನ ಉಂಟು ಒಂಜಿ ಜನ ಉಳ್ಳರು ಸರ್ವೇಶ್ ನೊಟ್ಟಿಗೆ ಪಾಪ ಒಂಜಿ ಜನ ಉಳ್ಳರು ಓಕೆ ಅವ್ರು ಉತ್ತರ ಬಂತೆ ಅರ್ಶಿನೊಟ್ಟಿಗೆ ಉಂಟು ಮಾತ್ರ ಬಿದ್ದಾಯಿ ಬಳ್ಳಿ ಸರಿ ಒರಿಯಾಗ ಅರ್ಧ ಬೌಂಡು ಒರಿಯಾಗ ಕಾಲು ಬೌಂಡು ಒಣಸ್ಕೊಳ್ತಾರೆ ಆರಾಮಾಗಿ ಬನ್ನಿ ಒಣಸಾದ್ರೆ
ಮಲ್ತುಲ್ಲ ನೆಕ್ ಕೆಸರಡು ಒಂಜಿ ದಿನ ಪನ್ಪನ ಈ ಕಾರ್ಯಕ್ರಮ ಪುತ್ತೂರು ವಲಯದ ಕರಿನ 3 ವರ್ಷದ ಇಂಚಿ ನಡ್ತೊಂದುಂಡು ನೆಕ್ ಭಾರಿ ಸಂಪೂರ್ಣ ಸಹಕಾರ ಈ ಸತಿ ಮಸ್ತ್ ಜನ ಸೇರ್ದೇರು ಕರೆ ಸತಿ ಒಂಜಿ 150 ಜನ ಇತ್ತೀರಿ ಈ ಸತಿ ಒಂಜಿ 300-400 ಜನ ಸೇರ್ದೇರು ನಾನು ಬರ್ಪಿ ಸತ್ತಿಲ ಇಂಚನೆ ಮಲ್ಪಡು ಮಂಡದ ಒತ್ತಡಲ ಬರೋದುಂಡು ಅಂಚಾದ ಎಂಕ್ಲೆ ಈ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ರುಡೆ ಮಲ್ಪೆರೆ ಮಾತೆರಲ ಸಹಕಾರ ಕೊರೊಂದುಲ್ಲ ಅದಾಗಿದ ಮಂಡ ಕಾರ್ಯಕ್ರಮ ಮಲ್ಪನೆ ಸುಲಭ ಅಂಡ ಐತ ಬೇರೆ ಸಹಾಯ ಇಪ್ಪುನಂಚಿನ ಸುಮಾರು ಜನ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲೆ ಸಹಕಾರ ಕೊಡ್ತೀರಿ ಅವತ್ತಂದು ಎಂಗ್ಲ ಕೊಟ್ಟಿಬೇಟಿ ಎಲ್ನಾಡು ಗುತ್ತದಕ್ಕೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲೆಗೆ ಮಲ್ಪೆರೆ ಅಕ್ಕಲ್ನ ಸಂಪೂರ್ಣ ಸಹಕಾರ ಕೊಡ್ತೀರಿ ಅಂಜಾದ ಇಪ್ಪನಾಗ ಅಕ್ಲ ಸಹಕಾರಲ ದೆತ್ತೊಂದು ಈ ಕಾರ್ಯಕ್ರಮನ ಎಂಕ್ಲ ಮಲ್ಪೆರೆ ಅವಕಾಶ ಕೊಡ್ತಾನ ಮಾತೆರಗಳ ಧನ್ಯವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಎಂಕಲ್ನ ಪರಿವಾರ ಬಂಟರ ಸಂಘ ಮಂಗಳೂರು ನನ್ನ ಪ್ರಧಾನ ಕಾರ್ಯದರ್ಶಿ ಅದೇನು ಕೆಲಸ ಮಾಡ್ತದಿಲ್ಲ ಇತ್ತೆ ಈ ಒಂಜಿ ಎಂಕಲ್ನ ವಲಯಡು 13 ವಲಯಲುಲ್ಲ ಐಟ್ ಪುತ್ತೂರು ವಲಯ ಭಾರಿ ವಿಶೇಷವಾದ ಕಾರ್ಯಚಟುವಟಿಕೆ ಮಲ್ತೊಂದುಂಡು ಮುಖ್ಯವಾದ ಪರಿವಾರ ಬಂಟರ ಸಂಘದ ಸಮುದಾಯದ ಸಂಘಟನೆ ಬೇತೆ ಬೇತೆ ರೀತಿಯಲ್ಲಿ ಮಲ್ಪ ಈ ಸಂದರ್ಭಡು ಇನಿ ಆಟಿದ ಕೂಟ ಅವೇ ಜೊತೆ ಕೆಸಡ್ಡ ಒಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜಿಸಿದರು ಐಕ್ ಇನಿ ಏನು ಬರ್ತದೆ ನೆಟ್ ಪಾರ್ಟಿಸಿಪೇಟ್ ಮಲ್ತದೆ ಅವೇ ರೀತಿ ನಾನು ದುಂಬುಗೆ ವಾವ ನಮ್ಮನೆ ಆವಡ ವಿಚಾರ ಎಂಕ್ಲ ಚರ್ಚೆ ಮಲ್ತದೆ ನನಗೆ ಇನ್ನಿತ ಮಲ್ತನ ಕಾರ್ಯಕ್ರಮನೇ ಅತಿ ವಿಜೃಂಭಣೆ ಆಪರಂಚಿ ಕಾರ್ಯಕ್ರಮ ಮುಲ್ಪ ಆಗುದುಂಡು ಎಂಕಲ್ನ ಸಮುದಾಯದ ಮಾಂತೆಯರ ಸೇರಿದು ಆಣು ಪೊಡ್ಡು ಬೇದ ಇಜ್ಜದ್ದೆ ಮಾಂತೆಯರ ಸೇರಿದು ಈ ಒಂಜಿ ಸಂಘಟನೆ ಬಡುಪುರಂಚ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ಇದೇ ರೀತಿ ಬೇತೆ ಬೇತೆ ವಲಯಡ್ಲ ಈ ಒಂಜಿ ಕಾರ್ಯಕ್ರಮ ಆವಡು ನೆಲೆಟ್ಟು ಎಂಕಲದ ಕಾಸರಡು ವಲಯಡ್ಲ ಬರ್ಪಿ ಹೊರಡು ಈ ಒಂಜಿ ಕಾರ್ಯಕ್ರಮ ಕೆಸರಡು ಒಂಜಿ ದಿನ ಅಲ್ಪ ನಡಪುಂಡು ಇಂದು ಪೂರ ಈ ಒಂಜಿ ಸಂಘಟನೆಯನ್ನು ಬಲಪಡಿಸಾರ ಆಪರಂಚ ಒಂಜಿ ವ್ಯವಸ್ಥೆ ಅಂದು ಈ ನಿಟ್ಟಿಡು ಎಂಕಲ ಈ ಮಲ್ತನ ಕೆಲಸ ಪುತ್ತೂರು ವಲಯದಾಗಲು ಭಾರಿ ಅಚ್ಚುಕಟ್ಟಾದ ವ್ಯವಸ್ಥೆ ಅದು ಮಲ್ತೊಂದಿಲ್ಲೇರು ನನ್ನ ದುಂಬುಗ್ಲ ಇಂಚನೆ ನಿನ್ನ ಈ ಸಂಘಟನೆ ಬಳಿಪಾದ ಈ ಸಮುದಾಯವನ್ನು ಬಳಿಪಡು ಸಹಕಾರ ಮಲ್ಪಡು 13 14 Hajjar one coaches. We're wait one play. We're wait one play. Hello. ಭಾರಿ ಖುಷಿ ಆಪುಂಡು ಏಪಲ ಒಂದು ವರ್ಷ ವರ್ಷ ಇಂಚನೆ ಮನ್ಪೇರಿಂದು ಪೇರೆಂಟ್ಸ್ ಪೂರ ಸಪೋರ್ಟ್ ಮನ್ಪೇರು ನಮ್ಮ ಬೊಕ್ಕ ಒಂದು ಮಾತ ಜಾಗೆಡ್ಲ ಆವಡು ಮೂಲ ಮಾತ್ರ ಹತ್ತು ಇಂಚನೆ ಕಾಸರಗೋಡು ಆವಡು ಉಡುಪಿಡ್ ಆವಡು ಪೂರ ಮ್ಯಾಂಗ್ಳೂರ್ಡ್ ಆವಡು ಪೂರ ಜಾಗೆಡ್ಲ ಆವಡು ಭಾರಿ ಖುಷಿ ಆಂಡು ಇಂಚನೆ ತೋಂದಿತ್ತಂಜನೆ ಪಿರಾವು ಮಾತ ವಾಲಿಬಾಲ್ ಕ್ರೀಡೆ ಹಗ್ಗ ಜಗ್ಗಾಟ ಮೊಸರು ಕೊಡಿಕೆ ಬೊಕ ಜೋಕುಲು ಪಕ್ಕಡೆ ಬಲ್ತೊಂದುಲ್ಲೆರು ಅಂಚ ಎಂಜಾಯ್ ಮಂತೊಂದುಲ್ಲೆರು ಬೊಕ ನಿಕ ತೂಲಕನೆ ಜನಸಂಖ್ಯೆ ಎಲ್ಲ ಜಾಸ್ತಿ ಇಲ್ಲೇರು ಬರ್ಸ ಮೋಡದಲ್ಲ ತೂವಂದೇಲಿ ಜೋಕ್ಲೆ ನಾವಡ್ ಮಲ್ಲಕ್ಲಿ ಪ್ರಾಯದಕ್ಲಿ ಮಾತ ಬತ್ತದ ಸೇರ್ದೇರು ಪಲ್ಲೆಕ್ಕ ಒಂದು ಪುತ್ತೂರು ವಲಯದ ನಾನು ನಮ್ಮ ಇಂಚನೆ ಕಾಸರಗೋಡು ಆವಡ್ ಕಡಬ ಅಂಚನೆ ಮಂಗಳೂರು ಆ ವಲಯಡ್ಲ ಇಂಚನೆ ಮಾತ ಸೇರ್ದು ಮಾತ ಸೇರ್ದು ಇಂಚನೆ ಪೊರ್ಲುಡು ಆವಡ್ ನಮ್ಮ ಒಂಜಿ ಆಸ್ತೆ ಯಾನು ಬ್ಯಾಂಗ್ಳೂರು ದಿನಿ ಸ್ಪೆಷಲಿ ನೆಕ್ಕಂದೆ ಬತ್ತನಾಲು ಎಂಜಾಯ್ ಮನ್ಪುಗ ಅಂದಿಡೆ ಬತ್ತದು ಅಂಚನೆ ಆಸೆ ಬ್ಯಾಂಗ್ಳೂರ್ಲ ಆವಡಂದು ಬ್ಯಾಂಗ್ಳೂರು ಆಯ್ ಜನ ಬ್ಯಾಂಗ್ಳೂರ್ದಾಗ ಲೀಡೆ ಬತ್ತದು ಊರು ಬತ್ತದು ಇನ್ನೊಂಜಿ ದಿನಾನು ಸೋಕಡೆ ಸೆಲೆಬ್ರೇಟ್ ಮಂತದು ಪೋಡೊಂದು ಆಸೆ ಅಂಚನೆ ಎಲ್ಲ ಅಂಜಿ ಆಟಿಗುಟ್ಟಲು ಉಂಡು ನಮ್ಮ ಐಕ್ಲ ಮಾತೆಲ್ಲ ಐನಾತ್ ಜಾಸ್ತಿ ಬಗೆದ ತಿಂಡಿ ತಿನಸು ಮಂತ್ಕೊಂತದ್ದು ಮಾತೆಲ್ಲ ಒಟ್ಟು ಸೇರ್ದು ನಮ್ಮ ಐನ್ಲ ಒಂಜಿ ಸೋಕಡೆ ಎಂಜಾಯ್ ಮಂತ್ಕೊರಡು ಒಂದು ಪನೊಣ್ಣೆ ಗಣಪತಿ ರೂಪೇಶ್ ಕೊಕ್ಕಡದ ಬೈದೆ ಕೆಸರಡು ಒಂಜಿ ದಿನ ನಮ್ಮ ಪುತ್ತೂರು ಆವೊಂದುಂಡು ಅಂಚ ಅದು ಭಾರಿ ಖುಷಿ ಆವೊಂದುಂಡು ಅಂಚ ಒಂದು ನಮ್ಮ ಈ ಪರಿವಾರ ಬಂಟು ಮನ್ಪಂಚಿನ ಕೆಸರೊಂದಿನ ಮಾತ ಕರೆಟ್ಲ ಆವಡು ನಮ್ಮ ಕೊಕ್ಕಡಲ ಮನ್ಪಂದು ಪ್ಲ್ಯಾನ್ ಮಂತೊಂದುಲ್ಲೇರು ಈ ಸರ್ತಿ ಉಂಡು ತೋಜುಂಡು ಅಂಚೆ ಬ್ಯಾಂಗ್ಳೂರು ದಾಖಲು ಜನಕ್ಕಲು ನನಾತಲ ಬರೋಡು ಹೆಂಗೆ ಜವನಿಯರು ಮತ್ತು ಬತ್ತ ಗೊಬ್ಬಡು ಪಂಡೊಂದುಲ್ಲೆ ಸುಮಾರು 10 ವರ್ಷದಿಂದ ಈ ಕಂಡಡು ಜೋಕುಲ್ಲ ಕೆಸರು ಗದ್ದೆ ಗೊಬ್ಬಲು ಕೆಸರು ಗದ್ದೆ ಗೇಮ್ಸ್ಲು ಮಾತ ಮಲ್ತೊಂದಿಲ್ಲ ಇದು ನಮ್ಮ ಪರಿವಾರ ಬಂಟು ಯೂತ್
ಸಂಘದಕ್ಕಲು ನಡಪೊಂದುಲ್ಲೇರು ಇನ್ನು ಸಾಧಾರಣ ಒಂದು 400 ಜನ ಜೋಕುಲು ಜವಣರು ಪರಬೇರು ಮಾತ ಪೊಂಜನಕಲು ಪೂರ ಒಟ್ಟಿಗೆ ಸೇರಿದು ಭಾರಿ ಶೋಕಡು ಒಂಜಿ ಈ ಕೆಸರು ಗದ್ದೆದ ಓಟ ಗೇಮ್ಸ್ ಬೊಕ ಬೇತೆ ಬೇತೆ ಕಾರ್ಯಕ್ರಮ ಪೂರ ದಿವಂದೇರು ಇದು ಪ್ರತಿ ವರ್ಷ ನಡಪೊಡುವಂಡು ಮಾತೇರಲ ಒಂಜಿ ಆಶೆ ನೆಕ್ಸ್ಟ್ ಮಾತಾ ವಲಯದ ಮಂಗಳೂರು ವಲಯ ಪುತ್ತೂರು ವಲಯ ಕಡಬ ವಲಯ ಬೆಂಗಳೂರು ವಲಯ ಸುಳ್ಯ ವಲಯ ವರ್ಕಾಡಿ ವಲಯ ಇವುಗಳು ಮಾತೆಲ್ಲ ಸೇರಿದೇರು ನಾನು ದುಂಬುಗಳ ಒಂದು ಇಂಚಿನ ಪೊರ್ಲು ನಡಪವನಂಚಿನ ಒಂದು ಕಾರ್ಯಕ್ರಮ ಬೇತೆ ಬೇತೆ ಇಂಚಿನ ಜೋಕ್ಲಿಗೆ ಮಲ್ಪನಂಚಿನ ಕಾರ್ಯಕ್ರಮ ಇಗಳ ಮಲ್ಪೆರೆ ಒಂದು ಅವಕಾಶ ಮಲ್ತೊಂದಿಲ್ಲ. ನಮ್ಮ ಪರಿವಾರ ಬಂಟ ಸಮಾಜದ ಇನಿತ ದಿನ ನಮ್ಮ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಕೆಲ ವರ್ಷದಿಂಚಿ ನಡತೊಂದುಂಡು ಅಂಚ ಮಾತ ಎಂಕ್ಲ ಜವಾನೇರು ಅವಡು ಎಲ್ಲಿಯ ಜೋಕ್ಲು ನಡೆದು ಪ್ರಾಯದಾಕ್ಲ ಮುಟ್ಟ ಪೊಂಜವನಕ್ಲು ಮಾತ ಬತ್ತು ಸೇರಿದ ಮೂಲ ಒಂಜಿ 200-300 ಸಂಖ್ಯೆ ಅಂಚ ಆತ ಜನ ಸೇರಿದ ಮೂಲ ಒಂಜಿ ಎಡ್ಡೆ ಇವೆಂಟ್ ಮಂತೊಂದುಲ್ಲ ಇನಿ ಮಸ್ತ್ ಖುಷಿ ಆವೊಂದುಂಡು ಬರ್ಸದ ಮಸ್ತ್ ಬರ್ಸಲ ಇತ್ತು ಕಾಂಡಿರ್ದು ಆಂಡ ಒಂಜಿ ಮಸ್ತ್ ಸಕ್ಸಸ್ಫುಲ್ ಇವೆಂಟ್ ಆತು ನೀನಿ ಕೆಸರಡೊಂಜಿ ಜೋಕ್ಲು ಮಾದ ನಿಖಿಲ್ ತೂಂದಿಪ್ಪಾರು ಇದು ಜೋಕ್ಲು ಮಾದ ಕಾಂಡೆ ಜತ್ತದ ನನಲ ಹಾಕ್ಲು ಇತ್ತ ಭಯ ಒಂದು ಬರ್ತುಂಡು ನನಲ ಹಾಕ್ಲು ಇದೇ ಬರ್ರಕ್ಕೇನೊಂದಿದ್ದೇರು ಆತೊಂಜಿ ಎಡ್ಡೆ ಇವೆಂಟ್ ಅಂಚ ಮಸ್ತ್ ಖುಷಿ ಅಂಡು ಈ ವರ್ಷ ಎಂಕ್ಲ ಪ್ರತಿ ವರ್ಷ ಎಲ್ಲ ಮಂತೊಂದುಲ್ಲ ನನ್ನ ದುಂಬುಲ ಮನ್ಪುವ ಅಂಚ ಅದೇ ಥ್ಯಾಂಕ್ ಯು. ಬಂಜಿಗೆ ಕಮ್ಮಿ ಅಂದು ಬಂಡದ ಪಣಿರೆಜ್ಜಿ ಬಂಜಾರದಾಗ ಕಡಪುಡ್ತೇವೆ
ಎಂಕಲು ಇನಿ ಆಟಿದ ಕೂಟದ ಲೆಕ್ಕಡು ಇನಿ ಪುತ್ತೂರುಡು ಕೆಸರು ಗದ್ದೆದ ಈ ಕೊಟ್ಟೆಡು ಗುತ್ತದ ಒಂದೆಲ್ಲ ಕಂದಡು ಎಂಕಲು ಇನಿ ಮಲ್ತಂದುಲ್ಲ ಮಾತಾಡ್ಲ ಜೋಕುಲು ಸಂಸಾರ ಸಮಸ್ಯವಾದು ಬತ್ತುದೇರು ಇನ್ನೊಂಜಿ ಮಾತರೆಗಳ ಎಡ್ಡೆ ವಿಷಯ ದಯಪಂಡ ಜೋಕ್ಲೆನು ಪೂರ ಬತ್ತದು ಆಟಿ ಪನ್ಪುಣ ಹೆಂಚಿನ ಪಂಡದು ಜೋಕ್ಲೆಗಳ ಗೊತ್ತವಡು ಅವೇ ರೀತಿಡು ಮಾತರ್ಲಿಡೆ ಬತ್ತನ ಪುತ್ತೂರಿಂದತ್ತು ಎಂಕಲ್ನ ಸಂಬಂಧಪಟ್ಟನ ಜಾತಿ ದಕ್ಕಲು ಬ್ಯಾಂಗ್ಳೂರು ಹಿಡ್ದು ಅಲ್ಪ ಮುಲ್ಪ ಇತ್ತು ನಕ್ಕಲ ಬರ್ತಾರೆ ಅಂಚನೆ ನಮ್ಮ ಅಣ್ಣೀರು ಗುತ್ತದ ಇಂತೀವಲ್ಲೇ ಇದಾರು ಬತ್ತರು ಇಂದು ಪೂರ ಇಂತೀವಲ್ಲ ಅಂಚನೆ ಮಾತಾಡ್ಲಿ ಇನ್ನೂ ಅಲ್ಲ ಅದನ್ನ ಕೆಸರು ಬಂಡ ಕೆಸರು ಗದ್ದದ ಲೆಕ್ಕನ ಹತ್ತದು ಅವೇ ರೀತಿ ಮಾತಾಡ್ಲ ಇಂಜಲ್ಲಿ ಇವೆಂಟ್ ಕೆಸಡು ಗೊಬ್ಬರ ಇಂಜಾಯ್ ಪಡುದು ಕೆಸಡು ಗೊಬ್ಬರ ಆಕ್ಚುಲಿ ನೆಡ್ ದುಂಬುಲ ಮಸ್ತ್ ಜನ ಬರೋಡು ನೆಡ್ಡೆ ಪ್ರೋಗ್ರಾಮ್ ಆವಡು ಮಾತೆಲ್ಲ ಬಳಕೆ ಕರೆಕ್ಟ್ ವೇ ಅಮ್ಮ ಕೆಸಡು ಗೊಬ್ಬನ ನೆಂತ ಪೋತೆ ಮಾತ್ರೆಲ್ಲ ನೀ ಹಗ್ಗವನ್ ಬೇರುಂಟು ಕೆಸರು ಅಕ್ಲೆಲ್ಲ ಪತ್ತೋಡು ಸೊ ನೆಕ್ಸ್ಟ್ ಇಯರ್ ನೆಡ್ಲ ಜಾಸ್ತಿ ಜನ ಬರೋಡುಂಡು ಏನಕ್ಕೆ ಎಂಕ್ಲ ಮಸ್ತ್ ಎಫರ್ಟ್ ಮಾಡ್ದು ಮಾತ್ರೆಲ್ಲ ಇನ್ವಿಟೇಷನ್ ಕೊಡ್ತು ಅಲ್ಲ ಜನಸಂಖ್ಯೆ ಭಾರಿ ಕಡಿಮೆ ಉಂಟು ಬಟ್ ವಿ ನೀಡ್ ಮೋರ್ ಆಕ್ಚುಲಿ ಎಂಕ್ಲ ಕೆಸಡು ಗೊಬ್ಬನ ಅಕ್ಲ ಬರ ಇಂಚ ಎಂಕ್ಲ ಮನ ನೆಡ್ಲ ಎಡ್ಡೆ ಫಂಕ್ಷನ್ಸ್ ಮನ್ಪೋ ನೆಡ್ಲ ಲಾರ್ಜ್ ಸ್ಕೇಲ್ ಎಂಕ್ಲ ಮನ್ಪೋ ಮಲ್ಲ ಗ್ರೌಂಡ್ ಇಡು ಮಲ್ಲ ಫೀಲ್ಡ್ ಇಡು ಮನ್ಪೋಡು ಐಕ್ ಮಾತೆಲ್ಲ ಸಪೋರ್ಟ್ ಮನ್ಪೋಡು ನೀನು ಬದಿನ ಜಾಸ್ತಿ ಜನ ಬರೋಡು ಮುಖ ನೆಡ್ಲ ಸೋಕಾವುಡು ಮತ್ತು ನೀರ್ಲ ದೀವಡಿತ್ತು ಅದು ಈತು ಜರು ಜನ ಇದು ಸೋಕಾದೆ ಅಂತ ಪಡೆಯಲು ಸಾಧ್ಯ ಜಂಡು Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangaluru, Karnataka, 575013. Contact 0824 248 1048, 0824 248 1096. Website www.mvshettycolleges.edu.in. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ